ನಮಸ್ಕಾರ, ನಮ್ಮ ಆಟಿಲ್ಗನಿಕಲ್ಲಿ ಸ್ವಾಗತ. ಇನ್ನಿ ನಮ್ಮ ಸಜ್ಜಿಗೆ ರೊಟ್ಟಿ ಮನ್ಪುನೆಂಚ ಅಂತೂಕ ಒಂದು ರೊಟ್ಟಿ ಮನ್ಪೆರೆಗ್ ಮೀಡಿಯಂ ರವೆಗೆ ನೋಡು ಒಂದೇನು ಬಾಂಬೆ ರವೆ ಅಂದ್ಲ ಪನ್ಪೆರು ಚಿರೋಟಿ ರವೆಟ ತೆಡ್ಡೆ ಆಪುಜಿ ಕುಡಂಜು ರವೆ ಬರ್ಪುಂಡು ಮಲ್ಲ ರವೆ ಅವೆನ್ ಬನ್ಸಿ ರವೆ ಎಂದು ಪನ್ಪೆರು ಅವೆನ್ ಉಪಯೋಗ ಮನ್ಪೊಡ್ಸಿ ಮೀಡಿಯಂ ರವೆನೇ ಗೆತೊನ್ಲಿ ಇದು ಒಂಜಿ ಬಾಜನೆಗ್ ರಡ್ಡು ಲೋಟದಾತು ಮೀಡಿಯಂ ರವೆ ಸಣ್ಣ 3 ದಿನ ನೀರೊಡ್ಡಿ ತೆಳು ಬಜಿಲ್ ಬೊಕ ಸಣ್ಣ 3 ದಿನ ಕಾಯಿ ಮುಂಚಿನ ಗುದ್ದುದ್ಲ ಪಾಡೋಲಿ ಸಣ್ಣ 3 ದಿನ ಬೇಸೊಪ್ಪು ತಾರೈ ರುಚಿಗೆ ಉಪ್ಪು ಬೊಕ 2 ಚಮಚದಾತು ಸಕ್ಕರೆ ಒಂದು ಮಾತ ಪಾಡ್ದು ಒಂದೇ ನೀರು ಪಾಡ್ದು ಕಲಪುಲೆ ಬಂದ ಹದ ದಪ್ಪ ಎಪ್ಪೋಡು ಮಸ್ತ್ ದಪ್ಪ ಅಂಡ ಕುಡಂತೆ ನೀರು ಪಾಡ್ದು ಕಲಪುಲೆ ಇತ್ತೆ ಬಂದನ್ನು ಮುಚ್ಚಳ ಮುಚ್ಚಿದು ಒಂದು 20 ನಿಮಿಷ ಅಂಚನೆ ಸೈಡ್ಗೆ ದೀಲಿ ಇತ್ತೆ 20 ನಿಮಿಷ ಬೊಕ್ಕ ಬಂದ ಹದ ದಪ್ಪ ಉಂಡು ನಂಗೆ ಈತೆ ದಪ್ಪ ಬೋಡು ಇತ್ತೆ ರೊಟ್ಟಿ ಮನ್ಪೆರೆಗ್ ಕಾವಲಿನ ಬೆಚ್ಚಗೆ ದೀದು ಐಕ್ ಎಣ್ಣೆ ಪೂಜಿಲೆ ಕಾವಲಿ ಬೆಚ್ಚಾಯನ್ ಬೊಕ್ಕ ಐಕ್ ಒಂಜಿ ಕೈಲ್ದಾತ್ ಬಂದನ್ ಮೈತದು ಹದಾಟ್ ಪೂಜಿಲೆ ಆಯ್ನಾದ ತೆಳು ಪೂಜಿಲೆ ರೊಟ್ಟಿದ ಸುತ್ತ ಬೊಕ ಐದ ಮಿತ್ತು ಒಂತೆ ಎಣ್ಣೆ ಪಾಡ್ದು ಮುಚ್ಚಳ ಮುಚ್ಚಿದ್ದು ಕಾಯಿರದಿಲೆ ಇದು ಒಂಜಿ 2 ನಿಮಿಷ ಆಯ್ನ್ ಬೊಕ್ಕ ಆಯ್ತ ಒಂಜಿ ಬದಿ ಕಾಯಿನ್ ಬೊಕ್ಕ ರೊಟ್ಟಿನ ಮಗತು ಪಾಡ್ಲೆ ಆಯ್ತು ಕುಡಂಜಿ ಬದಿಲ ಅಂಚನೆ ಕಾಯೋಡು ಇದು 2 ಬದಿಲ ಕಾಯಿನ್ ಬೊಕ್ಕ ರೊಟ್ಟಿನ ಕಾವಲಿಡ್ ಗೆಪ್ಲೆ ಇತ್ತೆ ರೊಟ್ಟಿನ ಕೈಟೆಂಚ ಪೂಜಿನ ತೋಚ್ಪವೆ ಒಂಜಿ ಕೈಲ್ದಾತ್ ಬಂದ ಮೈತದು ಕೈನ ಚಂಡಿ ಮಂತದು ಹದಾಟ್ ತಟ್ಟಲೆ ಮಸ್ತ್ ಒತ್ತೊರ್ಚಿ ಜಂಡ ಬೊಕ್ಕ ರೊಟ್ಟಿ ಗೆಪ್ಪೆರೆ ಕಷ್ಟ ಆಪುಂಡು ಕಾವಲಿಡ್ ಗೆಪ್ಪೆರೆ ಕಷ್ಟ ಆಪುಂಡು ಆಯ್ನಾದ ತೆಳು ತಟ್ಟಲೆ ಬೊಕ ಕಾವಲಿ ಮಸ್ತ್ ಬೆಚ್ಚೊಪ್ಪುಂಡು ಅಂಚಸ್ರಾದ್ ತಟ್ಟನಾಗ ಒಂಚೂರು ಜಾಗ್ರತೆ ಇದು 2 ಬದಿಲ ಕಾಯಿನ್ ಬೊಕ್ಕ ಕಾವಲಿಡ್ದು ಗೆಪ್ಪುಲೆ ಇಂಚನೆ ಒರಿದಿನ ಬಂದಡ್ಲ ರೊಟ್ಟಿ ತಯಾರು ಮಾಡ್ಪಲೆ ಒರ ಟ್ರೈ ಮಂತುಲೆ ಬೆಚ್ಚ ಚಾ ತೊಟ್ಟುಗು ಒಂದು ರೊಟ್ಟಿ ತಿಂದ್ರೆ ಬಾರಿ ಲಾಯ್ಕ್ ಆಪುಂಡು.